ಬೀಭತ್ಸರಸ ನಡಪದ ಕೊರ್ರೆಗತ್ರ ಹರ್ಷಕುಮಾರ್ ಬೆಲಿಂಜೆ ಮೇರೆಡ ಭಿನ್ನಯಿಪು ದುಶ್ಯಾಸನವದೆ ಪ್ರಸಂಗೋರ್ದು ಅಜತ್ತನ ಕತೆತ್ತ ಒಂಜಿ ಭಾಗೋರ್ದು ಇತ್ತೆ ಮೂಲು ಬೀಭತ್ಸರಸನು ತೋಜಾವರುಳ್ಳೇರು ಭಾಗವತರಾದ ಕಡಬ ರಾಮಚಂದ್ರ ರೈ ಅಂಚನೆ ಪ್ರಧಾನ ಪಾತ್ರಲಾಯಿನ ರುದ್ರಭೀಮನ್ ತಂತ್ರಿ ಗಣಾಧಿರಾಜ ಉಪಾಧ್ಯಾಯರು ಜರ್ದ್ರ ದುಶ್ಯಾಸನನ್ ನೀರ್ಚಾಲ್ ಮಾಧವ ಪಾಟಾಳಿ ಚಂದಿಕೆನ್ ಈಶ್ವರ ಪ್ರಸಾದ್ ಮೊಕ್ಲು ಮಲ್ಪೆರುಳ್ಳೇರು ಕುರುಭೂಮಿಡು 14ನೇ ದಿನತ್ತ ಲಡೈ ಮುಗಿದನು 17ನೇ ದಿನ ಕಾಂಡದ ಪೊರ್ತು ಲಡೈ ನಡತುಂದುಂಡು ಭೀಮೆ ದುಶ್ಯಾಸನರ ನಡುಟು ಗದಾಯುದ್ಧ ಅಕೇರಿಗು ಭೀಮೆ ದುಶ್ಯಾಸನನು ಮಗತ್ತು ಪಾಡ್ದು ಆಯನ ಕಾರ್ಲನ್ನು ದೆತ್ತದು ಚಂಡಿಕೆ ರೂಪದ ದ್ರೌಪದಿಗೆ ಮುಡಿಪಾವೆ ಈ ಸನ್ನಿವೇಶದ ಬೀಭತ್ಸ ಚಿತ್ರಣ ಇತ್ತೆ ನಿಕ್ಲೆ ದುಂಬುಗು
ಕೆದಿರಾದು ಅಂತದೆ ಒಂದು ಕೆಲಸ ಮಾಡ್ಪೆ ಈ ಬುಕ್ ಲಂಚಲ ಎಲ್ಲ ಬೇಕಲ್ಲ ನಿನ್ನ ಬಗ್ಗೆ ರಾಜ್ಯದ ಆಸೆ ಉಂಟು ನಾಂಟ ಆ ರಾಜ್ಯದ ಪಡೆಯುವ ಸಭೆಕ್ಕೆ ಧರ್ಮರಾಯನ ಪಾತೆರಗು ಹೊಟ್ಟೆ ಮುರ್ತು ಪಕ್ಕಡೆ ಗುರ್ತ ಆಂಡ ಇನ್ನೇನ್ ಚತ್ತಿ ನಿನ್ನ ಥರೆಯನ್ನು ಬಿಚ್ಚಾಡ ಯಾರು ಬಲಭದ್ರ ಸ್ವಾಮಿಟ ಕಲ್ತನಾಕರುಳ್ಳ ನಮ್ಮ ಕಹಳಗ ಮಲ್ಪೆರೆ ಬಿದ್ದಾಡ್ತಾಕ್ರಿ ಸಭೆ ಸೇರ್ತಂಡು ಹಾಕ್ಲು ಮೆಕ್ಕಲಂದತ್ತಿ ಏರು ಪೂರ ಜೀವಂತ ಹೊರಿದ್ದೇರ ಹಾಕ್ಲು ಪೂರ ಕುಳ್ಳುತ್ತೇವೆ ಅವತ್ತಂತೆ ಇಂದ್ರಾದಿ ದೇವತೆಗಳು ಈ ಸಂದರ್ಭ ನಿನ್ನ ಕಾರಣ ಬಿಚ್ಚಿಲಾಗ
ಪಾಡಿ ಬದುಕದೆ ಬರ್ತವನ ಬದುಕೊಳ್ಳುವನವೇ ಸುರಾಣ ಆ ಬಂಡಿದ ನುಪ್ಪನ್ನು ತಿಂದದು ಶರೀರ ಸ್ವರ್ಗಾಯಣ ನಿಮಿತ್ತ ದಿನೊಟ್ಟು ಸೈತಿಜ ನಾವು ದಾಯ ಸೈತಿಜ ಭೀಮಗಳ ದುಶ್ಯಾಸನಗಳ ಒಂಜತ್ತು ಒಂಜಿ ದಿನ ಯುದ್ಧ ನಡಪುಡು ನಡಪಿಳಚ್ಚಿನ ಯುದ್ಧಡು ಈ ದುಶ್ಯಾಸನವೇ ಪಂಡಿತ ಆ ದೇವರೇ ಎಂಕು ಒಲಗಾದು ಕರೆಯರು ನಿನ್ನಲ್ಲೂ ಕೂಡ ದುಶ್ಯಾಸನ ಕ್ರಮಟ್ಟ ಅವಳು ಈ ಪ್ರಧಾನಂತನ ಯುದ್ಧ ಪ್ರಯೋಜನನೇ ನಿಷ್ಪ್ರಯೋಜಕ ಆತಂಡ್ರಿ ఇది తోడాయనకు పూరా తోసులేరు నిక్కొంజ అవకాಶ బరందుల్లే తుక బల్ల
ಚಂಡಿಕಾ ಇಡೇವಲ್ಲ ಸರಿಯಾದ ತೂಲ ಎಂಚ ಪರಿಚಯ ದಿಕ್ಕನ ದಿಕ್ಕಂಬೇನು ಬೇನೆ ನಿನ್ನ ಸೇರದ ಸರಾಗದ ನಿನ್ನೊಂಜಿ ಶಪಥ ಉಂಡತ ಮೋನಂಚಿ ಪಾಡು ತರದೋಜಿ ಪಾಡ ಇಂದ ಎಣ್ಣೆ ಪಾಡು ನೈಕ್ ನೆತ್ತೆರು ಪಾಡು ಅಂತ ಉಳ್ಳೆ ನನ್ನ ತರಕ್ಕೆ ಓ ನಿಕ್ ಭಾರ್ಯರೆ ಬರ್ಚನಿಗೆ ಬೋಡಿತ್ತಿಡತ್ತ ಮೇನ ಕೂಡಿ ಉಂಡು ಅವನು ಕೊಟ್ಟದ ತರಗಟ್ಟದ ಅಂದು ಆಂಟ ಪೂ ಬಿಡಿ ಪೊಡತ್ತ ಪುಷ್ಪ ಓಡತ್ತ ಉಂಟು ಮೇಲ ಕರ್ಲೆ ಯಾರಂದ ಶೃಂಗಾರ ಯಾರಂದ ನಿನ್ನ ಈ ರೂಪದ ಉಂಟ ಮಾತೆಲ್ಲ ಪೋಡಿ ತೊಳುವೇರು ಇಲ್ಲ ಎಲ್ಲ ಪೋಯ್ ಒಳಾಯಿ ಪೋಯ್ ಸೊಲ್ಮೆಲು ತಂತ್ರಿ ಗಣಾಧಿರಾಜ ಉಪಾಧ್ಯಾಯ ಬೊಕ ಕೂಟದಕ್ಲೆಗ್